ಹಾಯ್ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಮಾತೆರ್ಲ ಸೌಖ್ಯ ಉಳ್ಳರ್ ಪಂದೆನ್ನುವೆ ಸೌಖ್ಯವಾದ ಉಪ್ಪುಡು ಮನುಷ್ಯಗ ಆಯುಷ್ಯರ್ದು ಜಾಸ್ತಿ ಬೋಡಿಪ್ಪುನು ಆರೋಗ್ಯ ಇತ್ತನ ಮಾತ್ರನೇ ಪೂರಲ ಅಂಚ ಇನ್ನಿತ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪೆ. ಇನ್ನಿತ ವ್ಲಾಗ್ ಪಂಡ ಟ್ರಾವೆಲ್ ವ್ಲಾಗ್ ಟೆಂಪಲ್ ವ್ಲಾಗ್ ದಾಲತ್ತು. ಇನ್ನು ಯಾನೊಂಜಿ ರೆಸಿಪಿ ಮಲ್ದೆ ಆ ರೆಸಿಪಿನ ಯಾನ್ ನಿಗಲೊಟ್ಟು ಶೇರ್ ಮಲ್ಪಡು ಪಂದು ಅಂಚದು ಯಾನ್ ಮಲ್ದಿನ ರೆಸಿಪಿ ಎಂಚ ಪಂದು ನಿಗಲೊಟ್ಲ ಶೇರ್ ಮಲ್ಪೆ ನಿಗುಲ ಅವೇನು ಟ್ರೈ ಮಲ್ಪುಲೆ. ಯಾನು ಎಂಕಲ್ಲೆಗ್ ಒಂತೆ ದಿನಾರ್ದಿಂಚಿ ವೆಜ್ ಪಂದು ವೆಜ್ ತಿಂದು ಸಾಕಾಂಡು ದಾಯ್ ಪನ್ನಗ ಎಂಕಲ್ನ ಊರ್ದ ಒಂಜಿ ಕಜೆ ಮಹಮ್ಮಯ್ಯಮ್ಮನ ಬ್ರಹ್ಮ ಕಲಶ ಅಂಚದು ಒಂತೆ ದಿನರ್ದಿಂಚಿ ವೆಜ್ ತಿನ್ನೋದಿಲ್ಲ. ಅಂಚೊಂಜಿ ಸ್ಪೆಷಲ್ ಅದು ವೆಜ್ ಡೇ ಒಂಜಿ ರೆಸಿಪಿ ಮಲ್ತದಲ್ಲೇ ಅವು ದಾದ ಪನ್ನಾಗ ಸೋಯಾ ಗ್ರೀನ್ ಕರಿ ಪಂದು. ಸೋಯಾ ಗ್ರೀನ್ ಕರಿ ನಿಗುಲು ತೂದಿಪ್ಪರು ಕೆಲವರಿಗೆ ಮಲ್ಪರೆಗ್ಲ ಎಂಚಂದು ಗೊತ್ತಿಪ್ಪುಜಿ ಐಕತ್ರದು ಯಾನೊಂಜಿ ಡಿಫ್ರೆಂಟ್ ಆದ ಒಂಜಿ ಭಾರಿ ರುಚಿ ಆದ ಟ್ರೈ ಮಲ್ದೆ. ಅಂಚ ಈ ಒಂಜಿ ರೆಸಿಪಿ ನಿಗಲ್ನೊಟ್ಟು ಶೇರ್ ಮಲ್ತದಲ್ಲೇ ದಯದಿದ್ದು ಈ ಒಂಜಿ ರೆಸಿಪಿನ ನಿಗುಲು ಸ್ಕಿಪ್ ಮಲ್ಪಂದೆ ತೂಲೆ ದಯಪನ್ನಾಗ ವೀಡಿಯೋನು ಒಯ್ತು ತೂಯರಡ ತೂದುಲ ದಾಲ ಪ್ರಯೋಜನ ಇಜ್ಜಿಂದು ಬನ್ಪೆ ಐಕದ್ರದ್ದು ವೀಡಿಯೋನು ಫುಲ್ಲು ತೂದ ಆಯ್ಬಕ್ಕ ಎನ್ನ ಒಂಜಿ ವೀಡಿಯೋ ಈ ಒಂಜಿ ರೆಸಿಪಿ ಎಂಚ ಆತನ ಪಂದು ನಿಗುಲು ಲೈಕ್ ಕೊಡ್ತು ಅಂಚನೆ ಕಮೆಂಟ್ ಮಲ್ಪೊಲೆ. ಬಲೆ ಫ್ರೆಂಡ್ಸ್, ಈ ಒಂಜಿ ಸೋಯಾ ಗ್ರೀನ್ ಕರಿ ಯಾನ್ ಎಂಚ ಮಲ್ತೆ ನಿಗಲ್ನೊಟ್ಟು ಶೇರ್ ಮಲ್ತಲ್ಲೆ ಈ ಒಂಜಿ ವೀಡಿಯೋ ಸ್ಕಿಪ್ ಮಲ್ಪಂದೆ ತೂಲೆ. ಸೋಯಾ ಬೀಟ್ ಪಂದು ಒಂಜಿ 10 ರೂಪಾಯಿದ ಪ್ಯಾಕೆಟ್ ಬರ್ಪುಂಡು ಭಾರಿ ಲಾಯ್ಕ್ ಉಪ್ಪುಂಡು ಕ್ವಾಲಿಟಿ ಪೂರ ಅಂಚನೆ 3 ಪ್ಯಾಕೆಟ್ಗೆ ತಂದೆ. ಈತ ಯಾನು ಒಂಜಿ ತಪ್ಪಲೆಡು ಒಂತೆ ನೀರಿಗೆ ತಂದು ನೀರು ಒಂತೆ ಬೆಚ್ಚ ಅನಗ ಈ ಒಂಜಿ ಸೋಯಾ ಬೀನನ್ನು ಪೂರ ಪಾಡೊನೋಡು ಯಾನ್ 3 ಪ್ಯಾಕೆಟ್ ದಾದ ಸೋಯಾ ಬೀನ್ ಪಾಡೊಂದೆ. ಅಂಚನೆ ಕೊಂತೆ ಬೇಯರೆಗು ಚೂರು ಉಪ್ಪು ಪಾಡೊನೋಡು ನೆಕ್ ಲಾಯ್ಕ್ ಒಯ್ತೊನರೆ ಒಂಜಿ 1/4 ಚಮಚ ದಾದ ಉಪ್ಪು ಪಾಂಡಲ ಯಾವು. ಅಂಚನೆ ಯಾನ್ ಮೂಲು ರಡ್ಡ್ ಕ್ಯಾರೆಟ್ ಅಂಚನೆ 4 ಬಟಾಟೆ ಅಂಚನೆ ರಡ್ಡ್ ಟೊಮೆಟೊನ ಲಾಯ್ಕ್ ಮಲ್ತದು ಕಟ್ ಮಲ್ತಂದು ಮೂರ್ದೆ. ಅಂಚನೆ ರಾತ್ರಿ ಇಡೀ ನೆನೆತೀತಿನ ಅಂಚಿನ ಒಟನಿಲ್ಲ ನೆಕ್ ಪಾಡೊಂದು ಬೇಯರೆಗ್ ದಕ್ಕ ಒಂತೆ ನೀರು ಪಾಡೊಂದು ಬೇಯರೆ ಬುಡಿಯೆ ಅಂಚನೆ ಒಂತೆ ಬೇಯನಾಗ ನೆಕ್ ಉಪ್ಪು ಪಾಡೋಡು ಸುರುಕಿ ಉಪ್ಪು ಪಾಂಡ ಈ ಒಂಜಿ ಬೇಗ ಬೇಯ್ಪುಜಿ ಬಟಾಟೆ ಪೂರ. ಇತ್ತೆ ಒಂತೆ ಮಂಜಲ್ದ ಪೊಡಿಲ್ನ ಪಾಡೊಂದು ಹೊರ ಮೋತೊಂದು ಉಂದೆರಂತೆ ಬೇಯರೆ ದೀಕ. ಅಂಚನೆ ನನೊಂಜಿ ಬನಲೆಗೆ ತಂದು ಐಕ್ ರಡ್ಡೆರ್ದು 3 ಚಮಚ ಐನದು ತಾರೆದ ಎಣ್ಣೆ ಪಾಡೊಂದು ನೆಕ್ ಒಂಜಿ ಮಸಾಲ ರೆಡಿ ಮಲ್ಪರೆಗತ್ರ ಒಂಜಿ ಚಮಚ ಐನದು ಸಾಸೆಮಿ 1 ಚಮಚ ಐನದು ಜೀರಿಗೆ ರಡ್ಡ್ ಸ್ಟಾರ್ ರಡ್ಡೆ ಸಲ ಐನದು ಬೇವು ಸೊಪ್ಪು ಅಂಚನೆ ಕಿಂಜ ತುಂಡ ಐನದು ಚೆಕ್ಕೆ ಅಂಚನೆ ಅರ್ಧ ಪಲಾವ್ ದೈರೆ 10 ಕಾಯಿ ಮುಂಚಿ ರಡ್ಡ್ ಸ್ಲೈಸ್ ಆದ ಮೂರಿನ ಅಂಚಿನ ನೀರುಳ್ಳಿನ ಮಾತ ಪಾಡೊಂದು ಹೊರ ಲಾಯ್ಕ್ ಅಂದೇನು ಫ್ರೈ ಮಲ್ಪುಗ. ಅಂಚನೆ ನೀರುಳ್ಳಿ ಕಾಯ್ದ ಐಬಕ್ಕ ಮೂಲು ಅರ್ಧ ಗಡಿದಾದ ತಾರೆನಿಗೆ ತಂದೆ ಈ ತಾರೆ ಪಾಡ್ದೆ ಐಬಕ್ಕ ಅರ್ಧ ಚಮಚ ಐನತ್ತು ಮಂಜಲ್ದ ಪೊಡಿ ಪಾಡ್ದು ಲಾಯ್ಕ್ ಮಲ್ತದೊಂದೆನು ಮೋಪುಗ ಒಂತೆ ಲಾಯ್ಕ್ ಪರಿಮಳ ಬರಡು ಈ ತಾರೈ. ಅಂಚನೆ 2 ಇಂಚ್ ಐನತ್ತು ಶುಂಠಿ 4 ಬೆಳ್ಳುಳ್ಳಿ ಅಂಚನೆ ಕೊತ್ತಂಬರಿ ಸೊಪ್ಪು ಜಾಸ್ತಿ ಬೋಡಂಡ ಜಾಸ್ತಿ ಪಾಡ್ಲಿ ಒಂತೆ ಬೋಡಣ ಒಂತೆ ಅಂಚನೆ ಅವು ಫ್ರೈ ಆಯ್ಬಕ್ಕ ಯಾನ್ ಮೂಲು ಬೇಯ್ತು ನಂದೂಪೆ ಅಂಚನೆ ಒಂದು ಲಾಯ್ಕ್ ಬೇಯ್ತುಂಡು ನೆಕ್ ಬೇಯ್ದಿನಂಚಿನ ಸೋಯಾಬೀನ್ನವರ ಪಾಡೊಂದು ನನೊರನೆ ತೊಟ್ಟುಗೊಂತೆ ಬೇಯ್ಪಾಗ. ಅಂಚನೆ ಫ್ರೈ ಮಲ್ತಿನಂಚಿನ ಮಸಾಲ ಒಂತೆ ಚಪ್ಪೆ ಆಯ್ಬಕ್ಕ ಮಿಕ್ಸಿ ಜಾರ್ಗ್ ಪಾಡೊನೋಡು ಮಾತ ಈ ಮಸಾಲ ಪಾಡೊಂದು ಆಯ್ಬಕ್ಕ ಮಿಕ್ಸಿ ಜಾರ್ಡ್ ಲಾಯ್ಕ್ ಸಣ್ಣ ಮಲ್ತು ಕನದೆ ಈತು ಸಣ್ಣ ಆವೊಡು. ಅಂಚನೆ ಒಂಜಿ ತಪಲೆ ದಿವೊಂದು ಆ ತಪಲೆಗ್ ದಕ್ಕ ಒಂತೆ ಎಣ್ಣೆ ಪಾಡೊನ್ಗ ಸುರುಕು ಒಂಜಿ ನೆಕ್ ಫ್ರೈ ಮಲ್ತೊಂಡ್ರೆಂಡು ಮಸಾಲ ಫ್ರೈ. ಅಂಚನೆ 1 ಚಮಚ ಸಾಸಿಮಿ 1 ಎಸಳು ಬೇವು ಸೊಪ್ಪು ಅಂಚನೆ ನೆಕ್ 1 ಚಮಚ ಐನತ್ತು ಖಾರದ ಪೊಡಿ ಅಂಚನೆ ನೆಕ್ ಕಡೆದಿನಂಚಿನ ಈ ಒಂಜಿ ಮಸಾಲಲೆನ್ ಮಾತ ನೆಕ್ ಪಾಡೊನ್ಗ ಐಡ್ ಬೊಕ ಲಾಯ್ಕ್ ಉಂದೆನು ಈ ಒಂಜಿ ಒಗ್ಗರಣೆ ದೊಟ್ಟುಗು ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪುಗ. ಅಂಚನೆ ಪ್ಯಾಕೆಟೆಡ್ ಒಂಜಿ ಇಂಚ ಸ್ಯಾಚೆಟ್ ತಿಕ್ಕುಂಡು ಈ ಸ್ಯಾಚೆಟ್ ಮಸಾಲ ಪೊಡಿ ಇಪ್ಪುಂಡು ಉಂದೆಲ್ನ ಪಾಡೊಂದೆ ಯಾನ್ ಬೊರ್ಚಿ ಬಂದಾಂಡ ಸ್ಕಿಪ್ ಮಲ್ಪೊಲೆ ಒಂದು ಬೊಕ ಒವುಲತ್ತು ಒಂದು ಪರಿಮಳಗ್ ಒಂಜಿ ಗರಂ ಮಸಾಲನೆ. ಅಂಚನೆ ಮಿಕ್ಸಿ ಜಾರ್ಡ್ ಒಂತೆ ನೀರು ಪಾಡೊಂದು ಆ ನೀರ್ಲ ನೆಕ್ ಪಾಡೊಂಡೆ ಅಂಚನೆ ಅರ್ಧ ಲೋಟೆದಾತ್ ಮೂಲು ದೈಲ್ನ ಪಾಡೊಂಡೆ ದೈ ಪಾಂಡ ಈ ಒಂಜಿ ಗ್ರೇವಿ ಮಸ್ತ್ ಶೋಕು ಬರ್ಪುಂಡು ದೈಟ್ ಪುಳ್ಳಿ ತಮಚುಂಡು ಐಕದ್ರದ್ದು ಈ ದೈ ನೆಕ್ ಪಾಂಡ ಶೋಕು ಆಪುಂಡು. ಇತ್ತೆ ಲಾಯ್ಕ್ ಒಂದು ಬೇಯೋಡು ಮಸಾಲ
ಅಂಚನೆ ಈ ಒಂಜಿ ಅರೆಪು ಬೇಯ್ತಾಯಿ ಬೊಕ್ಕ ಯಾನ್ ಬೇಯ್ಪಾಯಿನಂಚಿನ ಉಂದು ಮಾತ ಸೋಯಾಬೀನ್ ಮಾತ ನೆಕ್ಕ್ ಪಾಡೊಂಡೆ ಅಂಚ ಒರ ಲಾಯ್ಕ್ ಮಲ್ತ್ ನೆಕ್ಕ್ ಕೈಲ್ ಪಾಡೊಡು ರುಚಿಗ್ ಉಪ್ಪು ಬೋಡಾಂಡ ಒಂತೆ ಉಪ್ಪು ಪಾಡೊನ್ಲೆ ಅಂಚನೆ ಈ ಒಂಜಿ ಸೋಯಾ ಗ್ರೀನ್ ಕರಿ ರೆಡಿ ಆಂಡ್ ಬಾರಿ ಆರೋಗ್ಯಗ್ ಎಡ್ಡೆ ಈ ಒಂಜಿ ರೆಸಿಪಿನ್ ನಿಕುಲು ಇಂಚ ವರ ಮಲ್ತುಲೆ ಅಂಚನೆ ವೈಟ್ ರೈಸ್ ಗೆ ಅಂತೂ ಉಂದೊಂಜಿ ರೆಸಿಪಿ ಬಾರಿ ಶೋಕ್ ಆಪುಂಡು ಉನ್ನರೆಗ್ ವಾ ಮೀನು ಕೋರಿಲ ಬೊರ್ಚಿನ ಎತ್ತೆದ್ರುಡು ಒವ್ಲತ್ ಫೇಲಿಂದ್ ಪನೊಲಿ ಆತುಲೈಕ್ ಟೇಸ್ಟ್ ರತೆ ಯಾನ್ ಈ ಒಂಜಿ ಸೋಯಾ ಗ್ರೀನ್ ಕರಿ ಎಂಚ ಮಲ್ತೆ ಪಂದ್ ಆರೋಗ್ಯಗೆಂತು ಮಸ್ತ್ ಎಡ್ಡೆ ಎಂದು ಪನೊಲಿ ಈ ಒಂಜಿ ಸೋಯಾಬೀನ್ ತಿನ್ಪಿನಿಡ್ದ್ ನಮ್ಮ ಜೀವಗ್ ಬೋಡಿಪ್ಪುನ ಮ್ಯಾಗ್ನೀಷಿಯಂ ಕ್ಯಾಲ್ಶಿಯಂ ಅಂಚನೆ ಸೋಡಿಯಂ ಮ್ಯಾಂಗನೀಸ್ ಅಂಚನೆ ಡಯಟರಿ ಫೈಬರ್ ಅಂಚನೆ ಕೊಲೆಸ್ಟ್ರಾಲ್ 0 ಮಿಲಿಗ್ರಾಮ್ ಅಂಚನೆ ಫ್ಯಾಟ್ 20 ಮಿಲಿಗ್ರಾಮ್ ದಾತುಂಡು ನಮ್ಮ ಜೀವಗ್ ಬೋಡಿಪ್ಪುನ ಕೆಲವೊಂಜಿ ಅಂಶಲು ಮಾತ ಈ ಒಂಜಿ ಸೋಯಾಬೀನ್ ಉಂಡು ಅಂಚನೆ ಸೋಯಾಬೀನ್ ನಿಗುಲು ಆಯ್ನಾತ್ ತಿನ್ಲೆ ಅಂಚನೆ ವೆಜ್ ತಿಂಪಿನಗುಲು ಈ ಒಂಜಿ ರೆಸಿಪಿನ್ ಟ್ರೈ ಮಲ್ಪಲೆ ಅಂಚನೆ ಈ ಒಂಜಿ ವಿಡಿಯೋಗೆ ಎಂಡ್ ಮಲ್ತುಂಡು ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಆಯ್ನಾತ್ ಕಮೆಂಟ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಆತ್ ಜರ್ದ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ.